ಹಾಯ್ ಹಲೋ ನಮಸ್ಕಾರ ಎಂಚಲ್ಲಾರ್ ಮಾತಾ ಅಂಚನೆ ಇನ್ನಿತ ಲಾಗ್ ಸ್ಟಾರ್ಟ್ ಮಲ್ಪುಗ ನಮ್ಮ ತುಳುನಾಡ್ದಾಗಲಿಗೋಸ್ಕರ ಅದು ಇನ್ನಿತ ಲಾಗ್ ಸ್ಟಾರ್ಟ್ ಮಲ್ತೊಂದಲ್ಲೇ ಮುಲ್ತ ತಂಜಾನಿ ಆಡ್ದು ಒಂದು ಅನ್ನ ಬೆತ್ತಡೆ ಅಂತ ತೋಜುಂಡು ಆ ಮುಲ್ತ ಪೊಲೀಸ್ ಸ್ಟೇಷನ್ ಏತ್ ಕಿನ್ನೆ ಉಂಡದಿಲ್ಲ ಅಂಚೆಡು ವಿಡಿಯೋ ಅನ್ಪರೆ ಆಪಿಚ್ಚಿ ಆಕಲು ಇಲ್ಲೇರಲ್ಲ ಪೂರ ಕೆಲವು ದೇಶದ ಬಾವುಟ ಬರೋಣ How are you? ಗುಡ್ Help me. ಹೌ ಮಚ್ ದಿಸ್ ಗ್ಲಾಸಸ್ This one? 10,000 shilling. 10,000 Yeah, shilling. Tanzania, no dollar. Tanzania. Yeah, this one. but is this very expensive? How much pay? How much? You help me. How much? Let's give 5,000. Give 5. I have already have. Give 5. No, it's fine, thank you. But this one not quality this one. ಒಂದು ಅವೇ ಬಾವುಟ ಬರೋ ತಾಜಾ ಒಂದಿದೆ ಒಂದೇ ಸಿ ಕ್ಲೈಫ್ ಕಸಿನೋ ಒಂದು ಪೂರ ಜಾಸ್ತಿ ವೀಡಿಯೋಗೆ ಪೆರೋಡ್ ಪೂಜಾರ ಒಂದು ಪೂರ ಪ್ರೈವೇಟ್ ಪ್ಲೇಸ್ ಒಂದು ಎಂಬೆಸಿದಾಗಲ್ಲ ಮಾತ ಅಲ್ಲಿ ಪೂರ ಕಂಟ್ರಿದ ಎಂಬೆಸಿ ಉಂಡು ಮಲ್ಪ ಒಂದು ಮರದಲ್ಲಿ ನಮ್ಮ ಊರು ಡಿಪ್ಪು ಮರ ತಂದ್ಗಾಲಿ ವಾರನೇ ಹಾಪಿನಿ ಸಖತ್ ಸೀನ್ ಸ್ವಲ್ಪ ರೆಸ್ಟೋರೆಂಟ್ ಹೊಸ ರೆಸ್ಟೋರೆಂಟ್ ಬೀಚದ ಸೈಡ್ ಕಡೆ ತಾಜೆ ನಾವು ಕೆಸನು ಸ್ವಲ್ಪ ಅದೊಂದು ಬೋಟ್ ಉಂಟು ಇಂಚೆಡ್ ಡಿಜೆದ ಡ್ಯಾನ್ಸ್ ಪೂರ ಸ್ಟ್ಯಾಂಡ್ ಉಂಡು ಪೂರ ಇಂಚ ಫೈರ್ ಕೋಲ್ದನಿತ್ತ ಬಾರ್ಬೆಕ್ಯೂ ಸೆಕ್ಷನ್ ಮುಲ್ಪಲ ಒಂಜುಂಡು ನೆತ್ತಲ ದುಡ್ಡು ಮಲ್ಪರೆ ಎತ್ತಂಡ ಕೆಸಿನೋ ಬೋದು ದುಡ್ಡು ಮಲ್ಪೋಡು ಒಕ್ಕಡೆ ಬಣ್ಣಿಯಾನ ನಿಗಲ್ ಬೋಡೆ ಕೆಸಿನೋಡು ವೈದಿನ ದುಡ್ಡು ಯಾಪಲವು ಶಾಶ್ವತ ಆಗ್ತಾವು ಏತೋ ಜನಕ್ಕೂ ಕಷ್ಟಪಟ್ಟದ್ದು ಬೆಂದದಿನ ದುಡ್ಡು ಹೋದು ಮುರೇಡ್ದು ಇರವತ್ತಿನಲ್ಲ ಇಪ್ಪೇರಗಲು ಅವು ದುಡ್ಡು ಯಾಪಲ ಎಡ್ಡೆ ಆಗ್ತಾವು ಶಾಶ್ವತ ಆಗ್ತಾವು ಪೋವೇರೆ ಬಲ್ಲೆ ಅಂದ್ ಮಣ್ಪುಜಿ ಪೋವೋಡು ಅಣ್ಣ ಪೋಣ ನಿಗಲೆಗ್ಲವಂತೆ ಅನುಭವ ಪುಂಡು ಎಂಚ ಉಂಡು ಒಂದು ತೂಯ್ಲೆಕ್ಕ ಹಾಪುಂಡು ಬಕ್ಕದಾದ ಮಂಡ ಅಲ್ಲಿ ಪೋದು ಗೊಬ್ಬುನು ದುಡ್ಡು ವೇಸ್ಟ್ ಮಲ್ಪುನು ಐಟ್ ಪುರ ನಿಂಗಲೆ ದಾಲ ತಿಕ್ಕುಜಿ ಕೆಲವರೆಲ್ಲ ಅಕ್ಕ ಹೊರ ಬರ್ಪುಂಡು ಭತ್ತದ ಬಕ್ಕ ಪೋಪುಂಡು ಅವು ಕೂಡ ಹೊರ ಬತ್ತಂಡ ನಿಗಲೆ ಕೂಡ ಆಸೆ ಪುಟ್ಟ ಉಂಡು ಅಂಚಾದ ಮಣ್ಪಿನಿ ಯಾಪಲ ಅವು ಬೈದಿನ ದೊಡ್ಡ ಯಾಪಲ ಶಾಶ್ವತ ಆತು ನಮ್ಮ ಬೆನ್ನದು ನಮ್ಮ ದಿಂದಿನ ಐಟ್ ನಮಕ್ ಜೀವ ಒಂಚೂರು ಹೆಡ್ಡೆ ಇಪ್ಕೊಂಡು ಐಟ್ ಈಗೇನ ಅನ್ಪೇರ ಸಮಾಧಾನ ನಮ್ಮ ಬೆಂತಿನ ದುಡ್ಡು ನಮ್ಮ ತಿಂಡ ಸಮಾಧಾನ ಇಪ್ಕೊಂಡು ಅವೇ ಪಿದೆದ ದುಡ್ಡು ನಮ್ಮ ಗೆಂದದೊಂದು ಪ್ರಮಾಲ್ತಿನ ಇಟ್ಟು ಅವು ಒಂತೆ ದಿನ ಮಾತ್ರ ಸಮಾಧಾನ ಒಂದು ಪೂರ ಇಂಡಸ್ಟ್ರಿಯಲ್ ಏರಿಯಾ ಮುಲ್ಪ ಪೂರ ವಿಡಿಯೋಕ್ಕೆ ಪೆರೆ ಇಜ್ಜಿ ಇನ್ನು ಏರ್ಲ ವಾಕಿಂಗ್ ಏರ್ಲ ತೋಜಿಜಾರಪ್ಪ ಖಾಲಿ ಉಂಡಿನಿ ಜನ ಮುಲ್ಪ ವಾಕಿಂಗ್ ಇದು ಹೊರ್ತಗೆ ಜನ ಇಪ್ಪೇರು ಒಂಜಿ ಸುಮಾರು 30-40 ಜನ ಅಂಡ ಬಲ್ತೊಂದು ಇಪ್ಪೇರಿದೆ ಏರ್ಲ ಬೈಜೇರ್ ನಮ್ಮಂಟಲ್ಲ ಗಂಟೆ 5:09
ಡ್ರೋನ್ ಶೂಟ್ಗೆ ತಂದಿಲ್ಲೇರು ಡ್ರೋನ್ ನನ್ನ ಕಟ್ಲದ ಗಾಳಿಗೆ ರಟದ ಹಂಚಿ ಹೋಗ್ ನಮ್ಮನೆ ಗಾಳಿ ಬೀಚ ನೋಡಿ मोलंजी फ्रूट्स आए उल्ले तुका रेट एंचा वन पे how much fruits Pineapple, papaya. how much this one He up 3,000. He 3000 this one papaya 4,000. 4000 pineapple 4,000. mango 1,000. avocado 1,000. One piece. watermelon 6,000. this one 500. one piece 500 500. Yes. this one also 300. ರೇಟ್ ಮಾರೆ ಕಂಡಪಟ್ಟ ರೇಟ್ ಮಾಡಂದಲ್ಲೇ ಒಂದು ಮೀನು ಕಿನ್ನ ಮೀನು ಮೀನ್ದ ಪುದರ್ ಇಂಚು ನನಗೆ ಗೊತ್ತಿಚ್ಚು ಸಿಲ್ವರ್ದ ಲೆಕ್ಕನೇ ಉಂಟು ಕಿನ್ನ ಮಾತ್ರ ಮೀನು ಒಂತೆ ಫ್ರೈ ಮಲ್ಪನು ಒಂತೆ ಸಾರು ಮಲ್ಪ ಮೀನು ಸಾರು ಮಲ್ತೆ ಜೀವನ ಕಾಲಿತೆ ಮೀನು ಫ್ರೈ ಮಲ್ತೆ ಟೊಮೆಟೊ ಸಾರು ಮಲ್ತೆ या ढूंढ का मोल उर्पेला री तिक्कची मोल बासमती राईस जंड बकंजी नार्मल राईस तिक्ಕೊಂಡು ಅವೇನೇ ಗೆತ ನೋಡಿ ಬಕ ಮೀನು ಒಂದು ರೆಸ್ಟೋರೆಂಟ್ ಕಪಲ್ಸ್ಗೆ ಒಂಜಿ ಬರ್ತ್ಡೇಗೆ ಆಗಲೇ ಒಂದು ಹಾಲ್ ಬುಕ್ ಮಾಡ್ದೀನಿ ಆಯ್ತಾ ಡೆಕೋರೇಷನ್ ಮಾಡ್ದೀನಿ ಸ್ಟಾಫ್ದಾಗಲ್ಲ ಅವೇ ವೀಡಿಯೋಗೆ ಎತ್ತೀನಿ ಅಲ್ಲಿ 2 ಜನಕ್ಕೆ 50 ಜನ ಹಾಲ್ ಬುಕ್ ಮಾಡ್ದಿದ್ದಾರೆ ಅಂಚನೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋಡು ಬಾಯ್